ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕಾಮಿಡಿ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಸೇರಿಗೇಡಿ ಬೈಕ್ ಕಂಡಿದ ವಿದ್ಯಾರ್ಥಿ ಸಂಘದ ಅಂಗನೋಡು ಮೂಡಿದು ಬರಂದೊಪ್ಪನ ಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಪಲೆ ಕುಸಾಲದ ಪಂಥದ ಎಸಲ್ ಏಲತ್ತ ಆಕೆಯರಿದ್ದು ದುಂಬುದ ಸುತ್ತದ ಇನಿತ ಈ ಸಂಚಿಕೆಗಳನ್ನು ಮಾತೆರಲ್ಲ ಅರ್ತಿ ಪಿಡಿತದ ಮೋಕೆದ ಅರಣಿಗದ ಓಡಾಡಿ ಎತ್ಕೊಂಡೋದಲ್ಲ ಬಂದಲ್ಲಿ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ಅಂದ ಅಂಡ ಬಲದಿಂಜಾದಿನ ಸುಮಾರು ಜನ ಕುಲುಲೇರು ವಿಶೇಷವಾದ ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ ಟೂ ಸ್ಟಾರ್ ರೈಸ್, ಮಲೈಕಾ ಹೋಮ್ ಅಪ್ಲಯನ್ಸಸ್, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ RR ಮೆಟರ್ನಿಟಿ ಅಂಡ್ ಜನರಲ್ ಹಾಸ್ಪಿಟಲ್, ವಿಜಯಲಕ್ಷ್ಮಿ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ ಮೊಕಲ ಒಟ್ಟುಗು ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಶ್ರೀ ಹಾರ್ಡ್ವೇರ್ಸ್ ಅಂಚನೆ ಗೋಕಾಪ್ ಸಿರಪ್ ಯೂನಿಟಿ ಹಾಸ್ಪಿಟಲ್ ಮಕ್ಕಳ ಮಾತ ಮರ್ಗಿಲ್ದ ಸಾಕಾರೋಲ್ನ ನೆನವರಿಕೆ ಮಲ್ತಂದು ಅಕಲಿಗಳ ಸೊಲ್ಮೆನ್ ಪನೊಂದು ಬಂದುಲೆ ಏಪದ ಲೆಕ್ಕನೆ ತೀರ್ಪುಗಾರರನ್ನ ಪೀಠೋಡ್ ಮೂರ್ತಾತೆರ್ ಈ ಕೂಟದ ಇನ ಗುರುಕರ್ಲ ನೆಚ್ಚಿತನ ವಿಜಯನಾಥ್ ವಿಠಲ್ ಶೆಟ್ಟರಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಕಲ ಒಟ್ಟುಗು ಭಿನ್ನಾದಿಗೆ ಡೊಲೇರ್ ನಮ್ಮ ತುಳು ಸಿನಿಮಾ ರಂಗದ ಪೂಗಾರ್ತದವರಿ ನಿರ್ದೇಶಕರಾಯನಂಚಿತನ ಕೆ ಸೂರಜ್ ಶೆಟ್ರ್ ಐತ ಒಟ್ಟುಗು ನಮ್ಮ ರಂಗಭೂಮಿ ಕಲಾವಿದರ್ಲಂದು ರಾಜಕೀಯ ನೇತಾರರ್ಲಂದು ಹೋರಾಟಗಾರರ್ಲ ಆದು ಪುನಂಚಿತಿನ ರಾಮಚಂದ್ರ ಬೈಕಂಬಾಡಿ ಅಕಲೇನ್ ಮಾತಿರಲ್ನ ಮೋಕೆದ ಊಡಾಡಿ ಎತ್ಕೊಂಡು ದಿತ್ತ ಒಂಜಿ ಪುಗಾರ್ತದ ತುಳುನಾಡದ ಕುಸಾಲದ ಕಲಾವಿದರನ್ನ ಕೂಟನ್ನು ಎದುಕೊಂದೊಂದಿಲ್ಲ ಸಂಗತಿ ದಾದಂದ ಪಂಡ 25 ವರ್ಷದ್ದು ದುಂಬು ಹಂಗೆ ಕಾಲೇಜ್ ಕಲ್ಪನಗ ಒಂಜಿ ಕನ್ನಡೋಡು ಹನಿಗವನ ಅಂದು ಪನ್ಪನಮ್ಮ ಪನಿ ಕಬಿತೆ ಬರೆದಿತ್ತೆ ರಡ್ಡೆ ಸಾಲದ ಕಬಿತೆ. ಹೆಂಡತಿಯರ ಕೈಗೆ ಬರಲು ಸೌಟು ಕಾರಣ ಗಂಡಂದಿರ ಮೇಲಿನ ಡೌಟು ಒಂದೇ ಆ ಬೊಡೆದಿಗ ಕಂಡನ ನಿಮಿತ್ತ ಸಂಶಯ ಎತ್ತನ ನಾಂಡ ಎಂಚಿನ ಆಪುಂಡು ಪಂದು ತೆರಿಪಾರೆ ಬರ್ರವಲ್ಲೇರು ಪುಗಾರ್ತದ ಕಲಾವಿದರನ ಕೂಟ ದೀಪಕ್ ರೈ ಪಾಣಜೆ ಬೇನ ಮುತಾಲಿಕದ ಮಸ್ಕರಿ ಕೂಡ್ಲ. ಪ್ರಯಾಣಿಕರ ಗಮನಕ್ಕೆ ಗಾಡಿ ಸಂಖ್ಯೆ 2610 ಮಂಗಳೂರು ಲೋಕಮಾನ್ಯ ತಿಲಕ್ ಮತ್ಸ್ಯಗಂಧ ಎಕ್ಸ್ಪ್ರೆಸ್ ಪ್ಲಾಟ್ಫಾರ್ಮ್ ನಂಬರ್ 1 ರಿಂದ ಈಗ ಹೊರಡಲಿದೆ. ಅತ್ತು ಮಾರೆ ನಿಗಳು ಇಡೆ ಲೆಪ್ಪಡದು ನಿಗಳು ಮಣಿಪಂದಗಳು ಆಪುಂಡ ಎಂಕದ ಮದ್ದೆ ಬಿದ್ದನೆ ರಪ್ಪ ನಿಗಳು ಲೆತ್ತರದಲ್ಲಿ ಬರ್ತೀನಿ ಮದಿ ಈ ತೋರ್ಸನ್ ಮಾರೆ ಇತ್ತಲ್ಲ ಗಲಾಟೆ ಬಂದು ಈಗ ಅರ್ಥ ಇಜ್ಜೆ ಹಿಂಗೆ ಸಮಸ್ಯೆ ದಾದ ಇಂಚಿನ ಸಮಸ್ಯೆ ಎಲ್ಲ ಪಣಲೆ ಯಾಂತ ನಿಕಲ ಮಾಮು ಯಾಂಡ ಬೈದೆ ಎಂಡ ಬಂಡ್ರಾಪ್ ನಿಗಳಿಗೆ ಇಂಚಿನ ಸಮಸ್ಯೆ ಈ ಮಣಿಪೋಚಿ ನಿನ್ನ ವಿಷಯ ಗೊತ್ತುಂಡು ಎಡ್ಡ ಜನ ಹೆಂಗ್ ಗೊತ್ತು ನೀ ಪಾತ್ರ ಇಂಚಿನ ಸಮಸ್ಯೆ ಇಂಚಿನ ಬನ್ನ ಇಂಚಿನ ಸಮಸ್ಯೆ ಈ ಪಾತ್ರ ರುಚಿ ನಿನ್ನ ವಿಷಯ ಹೆಂಗ್ ಗೊತ್ತಿಜಿ ಏತೆಡ್ಡೆ ಬೊಣ್ಣು ಹೆಂಗ್ ಗೊತ್ತಿಜ ಬೂರ ಆಯನ ಇಂಚಿನ ವಿಷಯ ಇಂಚಿನ ಎಂದ ಪನೋಡುತ್ತೆ ಈ ಮಣಿಪರ ಬಲ್ಲಿ ಈ ಇಡೀ ಲೋಕ ಗೊತ್ತು ಏತಡ್ಡೆ ಹುಡುಗಿ ಬಂಡದು ಸಮಸ್ಯೆ ನಾಮೆ ಇಂಚಿನ ವಿಷಯ ಇಂಚಿನ ಪನೋಡುತ್ತೆ ಈ ಮಣಿಪರ ಬಲ್ಲಿ ಬನ್ನಾನು ಈ ಏತಡ್ಡೆ ಬೊಣ್ಣು ಹೆಂಗ್ ಗೊತ್ತಿಜ ಇಂಚಿನ ಸಮಸ್ಯೆ ಇಂಚಿನ ವಿಷಯ ಇಂಚಿನ ಅದು ನಿಖಲ್ ಒಂಜಿ ಪಂಡ ಜನಕ್ಕೆ ಎಂಚ ಗೊತ್ತಾಪನ ವಿಷಯ ಎಂಚ ಗೊತ್ತಾಪನ ಇಂಚಿನ ವಿಷಯ ಪಲ್ಲೆ ಹತ್ತು ಮಾರೆ ನೆಕ್ಕಡದ ಬಗ್ಗೆ ಕೇಂದ್ರ ಸಮಸ್ಯೆ ದಾದ ನಿಖಲೆ ಪಂಡ್ರ ನಿಕ್ಕ ಬಾಯಿ ಬರ್ಬ ನಿಕ್ ಇಂಚಿನ ಬಾಯಿ ನೇಂದ್ರ ಪರದೀತಾನೆ ಪಂಡ್ರಾಬ್ ಜನಿಕ್ ಇಂಚಿನ ಸಮಸ್ಯೆ ಇಂಚಿನ ಈ ಮಣಿಪೋಚಿ ನಿನ್ನ ವಿಷಯ ಗೊತ್ತು ಇಂಚಿನ ಸಾವು ಇರೇನು ದೊಡ್ಡ ಬತ್ತು ಕುಳ್ಳೆ ಬೊಕ್ಕ ಬಾತಿರ್ಲಿ ಇರ್ನ ನೇಂದ್ರ ಬರ್ದೆ ತಿಂದಿದ್ರೆ ಅಜ್ಜಿ ಬಾತಿರ್ಲಿ ಬಾತರಡಿಗೆ ಇತ್ತೆ ಒಂದು ಸಮಸ್ಯೆ ಇಂಚಿನ ಸಮಸ್ಯೆ ದಾಲಿ ಇಜ್ಜಿ ಮಾಮು ಸಮಸ್ಯೆ ಮಲ್ಲ ಸಮಸ್ಯೆ ಬಂಡ ಸಂಶಯ ಮಾಮು ಇಂಚಿನ ನಿಕ್ಕೆ ನಾಚಿಕತೆ ಪೊಂಚೊಕ್ಕಳ ಎಂಚಿನ ಸಂಶಯ ಎಂಕ ಅಲೆಡ ಸಂಶಯ ಅತ್ತೆ ಅಲೆಗೆ ಎನಡ ಸಂಶಯ ಒಂಜಿ ಪೊಣ್ಣು ಎಂಕ ಪಾತ್ರ ಗೊತ್ತುಜ್ಜಿ ಸಂಶಯ ಬತ್ತದಾಂಡು ಒಂಜಿ ಪೊಣ್ಣು ಏನಡ ತಿಳಿತಿನ ಒಂಜಿ ಸಂಶಯ ಬತ್ತದಾಂಡು ಅತಿ ಯಾನೊಂಜಿ ಪೊರ್ಲುಡು ಪುಟ್ಟದೆ ಅವು ಎನ್ನ ತಪ್ಪ ಎನ್ನ ಸೌಂದರ್ಯನೇ ಎಂಕೊಂಜಿ ಶಾಪ ಆದ್ ಪೋಂಡಪ್ಪಗ ಅದು ಎನ್ನೊಂದು ಪೊರ್ಲೆ ಎಂಕ್ ಶಾಪ ನಾಂದು ಅದು ಅವು ಈ ಸರಿ ಬಂದ್ಬಿಡ ನಮ್ಮ ಕುಟುಂಬ ಎಂಚಿನ ತಮ್ಮ ನಮ್ಮ ಮಾತ ಪೊರ್ಲು ಎಂಕದು ಎಂಕವೇ ಸಮಸ್ಯೆ ಬಿಡಿದಿನ ಸಮಸ್ಯೆ ನಮ್ಮ ಇದು ಇಂಚಿನ ಐತೆ ಅದೊಂದು ಸಮಸ್ಯೆ ಇಂಚಿನಕ್ಕೆ ಸಮಸ್ಯೆ ಇನ್ನು ಸಮಸ್ಯೆ ಅವು ಉಪ್ಪಡು ಮಾಮ ಅವು ಇಪ್ಪಡು ಅವು ಮಲ್ಲ ಸಮಸ್ಯೆ ಅತ್ತೆಂಗಿ ಯಾನ್ ಬಂ ಇತ್ತೆ ಮಾತಿರ್ಲಕನೆ ಎಂಕ್ ಲೋನಸ್ ಮಲ್ಸ ಜಪ್ಪೋನ ರಾತ್ರೆ ಜೆತ್ತದಿ ಎಂಕ್ ನಿದ್ರೆ ಬರ್ರೆ ಅನಕ ಈ ಜಂತ ಶುರು ಆದಾನ್ ಎಲ್ಲ ಅರ್ಬು ಮುಗಿದಿದ್ದೇನೆ ಗೆತ್ತಿ ಬಕ್ಕ ಮೆಲ್ಲ ಸಮುದ್ರ
ತೊಂದರೆ ಅದು ಪೂರ ಸಮಸ್ಯೆ ಅತ್ತೆ ಅವು ಬಂದ ಅವು ಎಂಕುಲ್ಲ ಅಂಚೇರಿ ಜೆತ್ತಿ ಪಕ್ಕನೆ ಎಂಕುಲ್ಲ ಅವತ್ತು ಮಗ ಫೋನ್ ಬಾತಿರ್ನಿ ಅಂಜಿ ಜನ ರಾತ್ರಿ ಹಾ ಎಂಚಿನ ರಾತ್ರಿ ಫೋನ್ ಬಾತಿ ನೇರಡ ಯಾಲ್ ಅವ ರಾತ್ರಿ ಫೋನ್ ಬಾತಿರಿಜ್ಜಿ ಈಗ ಫೋನ್ ದೇಗಿಪುನು ಮಗ ಫೋನ್ ದೇ ಫೋನ್ ಬಾತಿ ಮಾತಾಡು ಪಗೆಲ್ದು ಮಾತಾಡು ರಾತ್ರಿ 1 ಗಂಟೆ 2 ಗಂಟೆ ಇರ್ಲಿಕ್ಕೆ ಎರಡೇ ಬೇರೆ ಫೋನ್ ಬಾತಿರ್ನಿ ಏರಡ ಫೋನ್ ಬಾತಿ ಅವ ಮಾತ್ರ ಅಂಚ ಐಕ್ಲ ಟೈಮ್ ಉಂಡೆ ಫೋನ್ ವಾಲ್ಪರೆ ಟೈಮ್ ಉಂಡೆ ಟೈಮ್ ಉಂಡೆ ಬಂಜಿಗಲ ತಿನ್ಪುನ ಬಚ್ಚ ಅಯ್ಯ ತಿಂದದ ಜೆತ್ತಿನಿ ಅಂದು ತಿನ್ ಜೈತಿನತೆ ತಿಂದು ಜೆತ್ತಿನಿ ಬೊಕ್ಕ ಲಕ್ಕದ ಕಾಂಡದಲ್ಲ ತಿನ್ಪುನ ಬಚ್ಚ ಮೇಸ್ತ್ರಿ ಅನ್ ಮೇಸ್ತ್ರಿ ಐತಿ ಹಾ. ಬಿಲ್ಡಿಂಗ್ ದ ಬೇಲೆ ಮಲ್ಪನತ್ತ ಅಂದು. ಕಾಂಟ್ರಾಕ್ಟರ್ ಬಾತಿರ್ನಿ ಕಂಡಕ್ಟರ್ ಕಂಡಕ್ಟರ್ ಅತ್ತಿ ಕಾಂಟ್ರಾಕ್ಟರ್ ಹಾ ಕಾಂಟ್ರಾಕ್ಟರ್ ಹಾ ನಿನ್ನ ಕಾಂಟ್ರಾಕ್ಟರ್ ನಾ ಕಾಂಟ್ರಾಕ್ಟರ್ ರಾತ್ರಿ ಪಾತಿರ್ನಿಗೆ ಯಾನ್ ಫಸ್ಟ್ ಟೈಮ್ ತುಯಿನಿ ಲೋಕೊಡು ಕಾಂಟ್ರಾಕ್ಟ್ ಕಿಸ್ ಕೊಡ್ದು ಮಾತೇರ್ ನಾವು ಇದು ನಿನ್ನ ಜಾಸ್ತಿ ಅನ್ನು ಕಾಂಟ್ರಾಕ್ಟರ್ ಆನತ ಯಾವುದೇ ನಿನ್ನ ನರಕದೆ ಈ ಸಾವಿ ಎಂಚಿನ ಬಾತೇನು ಹಾ. ಕಿಚ್ಚು ಕೊರ್ಪನೆ ಅತ್ತಿ ಹೌದಾ? ಕಾಂಟ್ರಾಕ್ಟರ್ ಹೆಂಗ್ ಫೋನ್ ವಾಲ್ಪುಜೇರಿ ಎಲ್ಲದ ಬೇಲೆಗೆ ದಾದ ಬೋಡು ಅವ ಅಪಗ ದಾದ ಚಟ್ಟಿ ಬೋಡ ಅಪಗ ಏನು ಬಚ್ಚಿ ದಾದ ಸಿಮೆಂಟ್ ಬೋಡ ಹಾ. ದಾದ ಜಲ್ಲಿ ಬೋಡ ಐನಾಲ್ ಅಂಚ ನಾಪುಡಿ ಆಯ್ ಕಾಂಟ್ರಾಕ್ಟರ್ ಬಂದು ಡಿಸ್ಮೇಟ್ ಬೇಡ ಬಜ್ಜಿ ಬಜ್ಜಿ ಬಟ್ ಅಂಚ ಬನ್ನೆ ಆತೆ ಕಾಂಟ್ರಾಕ್ಟರ್ ಈ ನಡ್ಪಡ್ದಡಿ ಒಪ್ಪ ದಾಂಡ ಜನ ಯಾಂದನೆ ಬಿದ್ದು ಎಂಕನಲ್ಲ ಬುದ್ಧಿಜ್ಜ ಬುದ್ಧಿಜ್ಜ ಅಲ್ಲಿಗೆ. ಹಾ ಭಾರಿ ಬುದ್ಧಿದ ಯಾನ್ಲ ಕಲ್ತದೆ ಎಂಕಲ ಗೊತ್ತಾಪುಂಡು ಅವು ಸರಿ ಅವು ತಪ್ಪುಂದು ಹಾ. ನೆರಿಯರ ಮಾತ್ರ ಕಲ್ತೀನಿ ಏಪ ನೆರ್ಪುಣಿ ಯಾನೊಂಜಿ ಮನ್ಪೆ ಮಾಮು ಹಾ. ಇಡೀ ಈ ಜನ ಲೋಕನಾಡಡು ಎನ್ನಾತು ಪೊರ್ಲುದ ಒಂಜಿ ಬುದ್ಧಿವಂತೆ ಪೊನ್ನು ಈ ಜನಕ್ಕೆ ಲೋಕಡವಲ್ಲ ಬೇರೆ ಸಿಕ್ಕಡು ಏತು ಬುದ್ಧಿವಂತ ಹೇಳಿ ಹಾ. ಮೂಜಿ ಲೋಕ ನಾಂಡಲ ತಿಕ್ಕಂದು ಓಲ್ ತಿಕ್ಕುನು ಇಪ್ಪುನೇನೆ ಒಂಜಿ ಪೀಸುಂದು ಅಂದು ಒರಿಜಿನ ಅಂಚ. ಬಾಂದೆ ಬಾರಿ ಬುದ್ಧಿವಂತ ಏ, ಬುದ್ಧಿ ಎಂತ ಅದು? ಯಾನೊಂಜಿ ಅಲ್ಲಡ ಪ್ರಶ್ನೆಗೆ ತೀರ್ನಾಲ್ ಉತ್ತರ ಕೊಡು ತೀನ್ ಉತ್ತರ ಕೊರಿಗೆ ಏನೇ ಪ್ರಶ್ನೆಗೆ ತೀರ್ನಾರ್ಕಿ ಏನಡಿ ಎಂಚಿನ ನಿದ್ದೆ ಮಾಡ್ಪುಜ ಏನಾಡಿ ಇದೇ ಮದಿಮಾಯಿನ ಪೊಣ್ಣು ಒಂಜಿ ಪರಪುರುಷೊಡ್ದು ಕಾತೊಂದು ಬರಡ ಇನ್ನ ಇಂಚಿನ ಮನಿಗೆ ಎಂಚಿನ ತಾದಗೆ ದಾದಾನಿ ಎಂಕಲಂತ ಹಿಡಿದು ಕಾಡೆತ್ತ ಒಂಜಿ ಪೊಣ್ಣಾಯಿನಾಲು ಪರಪುರುಷಡ್ದು ಕಾತೊಂದು ಬರಡ ಇನ್ನ ಇಂಚಿನ ಅಂದು ಹಾ ಎಂಜಿನ ಅವು ಬಂಗಾರ ಬಂಗಾರಿಗೆ ಬಂಗಾರ್ಗೆ ಏನೇ ಬಂಗಾರ ಅಂಚನೆ ಕೊಂಚ ಬೇತೆ ಕ್ಲೂದಲ್ಲ ಕೊರಲಿ ಆತ ಹಾ ಕ್ಲೂ ತಲೈತೆ ಎಂಜಿನ ಫೋನ್ ಫ್ರೆಂಡ್ 50-50 ಅಂಚ ಎಂಚಿನ ಬೋಲ್ಲರಿಯೇ ಪೋನ ಫ್ರೆಂಡ್ ಫೋನ್ ಫ್ರೆಂಡ್ ಇಂಚಿನ ಕೋಟೆ ಬಜ್ಜಿ ಅದ ಆತ ತೀರ್ನ 6 ಬನ್ನಡತ ಶೀಲ ಹಾ ಶೀಲ ಹಾ ಶೀಲ ಅಂಚ ಬಂಡ ಅವನು ಈ ಬಂಗುಡೆ ಬಂದ ಮಾರ್ಕೆಟ್ ಕನ್ಯಾರ ಪೋಪತ ಅವತ್ತು ಚೀಲದ ಅವತ್ತು ಉಂಡು ಹೆಂಗ್ ಕೇಂದೆ ಮಾತ್ರ ಓಲ ಕೇಂದೆ ಉಂಡು ಇಂಚಿನ ನಾವು ಅವ ಒಂದು ಪಿಂಡ ಪುಟ್ಟ ಪುರ ಇರೆಟ್ ಒಂಜಿ ಮುಂಚ ಪುಂಡಿ ಪುಂಡಿ ವಾಲ್ತದ ಪುರ ಐನ್ಕೊಂಡೊಂದು ಬುಕ್ಕ ಪಿದೈದಿ ಬಕ ಕಾ ಕಾ ಬಂಡದಿ ಹಾ ಅವು ಯಾನ್ ತಿಂತಿಜಿ ದರಿದ್ರ ತಿಂತಿಜಲ್ಲ ಅಲ್ಲಿ ತಿಂತಿದ್ದಲ್ಲ ಇನ್ ತಿನ್ಪುಣ ಅತ್ತಿ ಅವು ತಿನ್ಪುಣತ್ತ ಅವ್ನು ನಮ್ಮ ಬ್ಯಾಂಕ್ ಹಿಡ್ದೀಪುಣ ಬ್ಯಾಂಕ್ ಹಿಡ್ದಿ ಓಡ ಇನ್ನು ಬ್ಯಾಂಕ್ ಹಿಡ್ದೀಪುಣ ಬ್ಯಾಂಕ್ ದೀಪನ ಅವ್ವಾಂಡ್ಲ ಒಂದು ಅತ್ತಪ್ಪ ಅಲ್ಲಿ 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 ತುಲಿ ತುಲಿ ಅರ್ನ ಮೋನೆ ತುಲಿ ಕೋಪ ತಿಲಕಿದ್ದ ಕೋಪತ ನೀನ ಬಾರಿ ಬುದ್ಧಿದ ಬಾತಿರಲ್ಲ ಬುದ್ಧಿದ ಏ ಪಲೆಂಚರಿ ಯಾನ್ ಅದು ದಾಲ ತಪ್ಪಂದ್ರೆ ಯಾರು ಕೋಪ ಕೊಂಡೇರ್ಪುನಿಗೆ ತುಲಿ ಎಂಕ ದೂರ ಬಟ್ಟಲ ಸಿಗತ್ತ ಒಂಜಿ ಇಂಚಿನ ಬಿ ಒಂಜಿ ಬುಡಿದಿನ ಇಜ್ಜಿ ಮೋಕೆಟ್ ಬಾದ್ರೆ ಇಂಚಿನಿಕ್ಕ ಕೋಪದ ಎಂದಿನ ಮಾಮು ಇದೇ ನಾನು ಆಲ್ಡೈತ ಮೋಕೆ ಎಜ್ಜಿ ಅನ್ಪುಣ್ಣ ಮೋಕೆ ಎಜ್ಜಿ ಮೋಕೆ ಇಜ್ಜಿ ಅನ್ಪನೆ ಇತ್ತ ಒಂಜಿ ಎಂಗ್ ರಡ್ಡು ಹೊರಡ್ದು ಬೊಕ್ಕ ಬೇಲೆ ಎಜ್ಜಂಡು ರೆಡ್ ತುಂಬಿತ್ತನದ ರಡ್ಡು ಹೊರಡ್ದು ರಡ್ಡು ಬೇಲೆ ಎಜ್ಜಂಡು ಐಡು ತುಂಬಿತ್ತಂಡು ಎಂಕ್ ಬೇಲೆ ಎಜ್ಜತಿ ಅವು ಎಂಕ್ ಮರತ ಬೈನ್ ಮಲ್ಲಕ ನಿಕ್ಕು ಈ ಬೇಲೆ ಇದ್ದನ್ನೇ ಕದ ಮಲ ಅರ್ಜೆಂಟ್ ಮದ್ಮೆ ಐನಿ ಅದ ಅಂಜತ್ತಿ ಅವಳು ಬಸ್ ಸ್ಟ್ಯಾಂಡ್ ನಲ್ಲಿ ಒಂಜನ ದಿಕ್ಕಿಂಡಿ ಹಾ. ದಿಕ್ಕದ ಕೇಳ್ನೆ ನಿಕ್ಕ ಬುಡದಿನ ತಾಂಕೆರ ಆಯ್ತು ನಾನು ಎಣ್ಣೆ ಇಲ್ಲ ಕಡಪಡು ಎಣ್ಣೆ ಇಲ್ಲ ಕಡಪಡು ಮನೆ ಮನಿಯೇ ಬುಡಡಿತ್ರ ರಡ್ಡತ್ತು ನಾಲ್ ಬಿಡ್ತ ಸೊಂಟ ಬಲ್ತು ಮಾಡ್ದೆ ಎಟ್ಟೆಂಡವು ನನ್ನ ಪನ್ನಾಡಿಗೆ ಅಂಚಬ್ರ ಮಗ ಈತ ಪುರಾತನ ಏಪ ಒಂದು ಎಂಕ ಗೊತ್ತೇ ಜಂಡ ಅವ್ರ ಗೊತ್ತಾ ಒಂದು ಸಾರಿ ಅವೇ ದೇ ಅವು ಏರಿ ಇರ್ನ ಬೊಡದಿನ ಕುಡಂಜಿಲ್ಲ ಅನ್ಬೋದು ಕುಳ್ಳೇರಿ ಬಂದಿನಿ ಏರ್ ಮೂಜಿಗಸ್ತೆ ಏರಿ ಎಂಡ ಬಲ್ಲಿ ಅವ ಮಾರಿ ಬತ್ತನ ನಿನ್ನ ಪಪ್ಪ ಹಾ ನಂಗೆ ಆತು ಕೆಪಾಸಿಟಿ ಟ್ಯಾಂಕ್ ತಾಂಕೆರ ತೂಲೆ ಮಾಮು ಇಂಚಿನಂಬೆ ಆಲ್ಲ ಪುಪ್ಪಿಗೆ ಹಾಕು ನೀ ಎಂಕಾಕ್ಲಕತ್ತ ಮಾರೆ ಎಂಚಿನ ಕೇಳಲೆ ಮಾಮು ಎನ್ನ ಪಪ್ಪಗ ಹಾಕ್ತು ಬರ್ತದ ಈ ಜನ ಮುಳ್ಳು ಮಲ್ಲ ಪಪ್ಪನ್ ಅಯ್ಯೋ ಆಕೆರಪ್ಪ ಕೆರ್ಪರಿಯೋ ಯಮ್ಮಮ್ಮ ಎನ್ನ ಕೂಲಿ ಒಂಜಿ ತಾಳ್ಡ ಅಂದ ಬಾ ಎನ್ನ ಕೂಲಿ ತಾಳ್ಡ ಮಾಮು
ಕೆವಿಟ್ ನೆತ್ತಿರ್ಲ ಮತ್ತೆ ನೀ ಹೆಚ್ಚಿನ ಹಾಕುಡಿ ನನ್ನ ನಡು ಮುಲಿದೆ ಅಮ್ಮ ರಾಜೀವಿ ಓ ಆಯ್ ನನ್ನಲ್ಲಿ ಹಾಕಿಜೆ ಆತೆ ಆತೆ ಆಪಲ ಆಪನೆ ಆತೆ ಸಮಸ್ಯೆ ಆಪಲ ಒಂದು ಇಂಚ ಕೈ ಬೇರೆ ನಿಂದಾಂಡು ಅಲ್ಲಿ ಬೊಬ್ಬೆ ಮಾಡ್ದಾಂಡು ಬಿತ್ತಲ್ ದಾಖಲು ಮಾತ ಜವನೇರು ಮಾತ ಡಿಪ್ಪ ಡಿಪ್ಪ ಇದು ಒಪ್ಪನಿಯೇ ಬೆರಿಟ್ಟು ಮಾತ ರಂಗೋಲಿ ಬಿಡಪ ಇಲ್ಲ ಕಾತನಿಯೇ ಇದು ಗೊತ್ತಾ ಒಂದಿರ ಪಂಡ ಗೊತ್ತಾ ಒಂದು నీకు గుత్తే రాకు ತೊಳೆ నుంచి ముల్ప ఉందే పద ఉందే పద ಪಜಿ ಪಜಿಂಡ ಅಂದೆ ಅವು ಕೊಡದೆ ಅಪ್ಪಣ ಆಮೆ ತಮ್ಮುರಾನಿದ ಅವು ಮರ ನುಂಗುದು ಇಟ್ಟ ಬಿಟ್ಟೋಡ ಬೇಜಾರ ಅವತ್ತಿಯೇ ಆತ ಜನ ಜವನೇರು ಹಾಕದು ಹೋಗ್ಬೇರಿ ಒರಿಯಲ್ ಮುಸುಂಟಿ ಅದು ತರಿಟ್ಟು ತೂತು ಗೊತ್ತುಂಡ ಹೌದಾನೆ ಹೆಂಗ ಹಾಕದು ತಿರ್ತು ಮಾಡ್ಬೇರಿ ಅಲ್ಲಿ ಹಾಕದ ನಂಗೆ ಅದು ಬೋದಾ ಪುಣ್ಯ ಸಾವು ಅಮ್ಮ ಸರ್ ಅಂದಿದ್ದೆ ಎನ್ನದಪ್ಪ ಎನ್ನ ಪಪ್ಪ ಹಾಕದ ಬೈದಿನಿ ಯಾರದ ಮಾಮ ಕೊಂಚ ಹಾಕೊಂಡು ಬಂದ ఛాన్సే ఆండ్ బుట్లైతే ఇంచిన నికలం నీకు యాప గలట వంద కూడా ఆపడా ఇది యాను తూల ఈ నికల మామూదత్వం అనుకుని యానైతే ఊరుడు చేతెడ్డ వ్యక్తి ఊరుడు ఏరు నెలల గలట ఉండు రాత్రి 16 గంట ఆవిడ పగలడు యాను పోదు సమాಧಾನ ಬರ್ಪುಣತ ಸಮಸ್ಯೆ ಪರಿಹಾರ ಮಾಡ್ಕೊಣ್ಯಾನು ಇರ ರಾತ್ರಿ 16 ಗಂಟೆ ಮಾತ ಇಲ್ಲಾಗ ಬೋಪಿನ ನುಂತಲೆ ವಾ ಇಲ್ಲಡ್ಲ ಸಮಸ್ಯೆ ಐಪುಜಿ 16 ಗಂಟೆ ಬೋದು ಸರಿ అది ఏనా ಯಾನ್ ಒಂಜಿ ಪನ್ಪೆ ಮಾಮ ಎನ್ನರ್ಥ ಅದು ನನ್ನ ದುಬ್ಬುಗು ವಾ ಸಮಸ್ಯೆ ಎಲ್ಲ ಬರ್ಪುಜಿ ಅಂಡ್ ಒಂಜಿ ಮೇರೆ ಮೀನಿ ಈ ಮಂಡೆ ಜನ ಈ ಬಿಡು నీకు రెడ్ జన గలట అన్నమాట ఎంచ రెడ్ జన ಎರಡು ಓರಿ ಸಮಾಧಾನ ಆಡು ಮಾರೆ ಎರಡು ಓರಿ ಸಮಾಧಾನ ಆಡು రెడ్ జన గలట ಅಂತ ರಾಪುಡ ಇದು ತುಲಂದ ತುಲ రెడ్ ಕೈತು ಬೊಟ್ಟೆಟದ ಸೌಂಡ್ ಬರ್ತೀನಿ ಇದೆ ಸೌಂಡ್ ಬರ್ತನ ಐಕೆ ಎರಡು ಓರಿ ಸಮಾಧಾನ ಒಂದು ಈ ಸಮಾಧಾನ ಸೌಂಡ್ ಬರ್ಬುಜಿ ಒಂಜಿ ಗಂಟೆ ಹಾಕಿ ಶಬ್ದ ಬರ್ಬಿಡ ಒಂಜಿ ಗಂಟೆ ಹಾಕಲ್ಲ ಸೌಂಡ್ ಬರ್ಬುಂಡು ಮೇಂಚಿನ ಮರಲು ಒಂಜಿ ಗಂಟೆ ಹಾಕಿ ಎಂಚ ಶಬ್ದ ಬರ್ಬುನಿ ಸೌಂಡ್ ಬರ್ಬುಂಡಿ ಒಂಜಿ ಗಂಟೆ ಶಬ್ದ ಬರ್ಪುಜಿ ಮಾರೆ ನಾನು ಬರೋದೆ ನಾನು ಬರ್ಪುಜಿ ಒಂಜಿ ಗಂಟೆ ಶಬ್ದ ಸೌಂಡ್ ಬರ್ತನ ಸೌಂಡ್ ಬರ್ತನ ಏತ್ ಗೈಟ್ ಹಾಕಿನ ಬರ್ಪುಜಿ ಉಂಡರು ಹೊರರ ಸೌಂಡ್ ಬರ್ಪುಂಡು ಹೊರರ ಮಾತ್ರ ಯಾನ್ ಒಂಜಿ ನಿರ್ಧಾರ ಇತ್ತ ನಿಕಲ್ ಗುಡ್ಲ ಇಂಜಿನೈತ ನಿನ್ನ ಎನ್ನ ನಿರ್ಧಾರ ಒಂಜಿ ನನ್ನ ಮಿತ್ತಿಗೆ ಎನ್ನರ್ತು ವಾ ಸಮಸ್ಯೆ ಎಲ್ಲ ಬರ್ಪುಜಿ ಆತೆ ಈ ಮಲಿಪೊಚ್ಚಿ ಆಂಡ ಆರು ಮಿನಿ ಎನ್ನ ಕಣ್ಣು ತಪ್ಪದು ಬೇತೆ ಪೊಂಡನ ಸಹವಾಸ ಮಿನಿ ಮಲ್ಪೊಡು ಪಂಡಿಜಿಂದಿ ಬೊಡ್ಚಿ ಪಂಡಿಜಿ ಬೊಡ್ಚಿ ತುತ್ತಿನ ಕುಂಟ ಇತ್ತಡೆ ಸೀದ ಮುಟ್ಟಿಕಲ್ಲು ಮಿತ್ತರ್ದ ಸೀದ ಪೋವೆ ಮುಟ್ಟಿಗಲ್ಲ ಮಿತಾರ್ದು ಓಡೆ ಹೋಗ್ಬಿನಿ ಜತ್ತದು ಪೋ ಅಲ್ಲೇ ಆರ್ ನಾಚೆ ತುಯರ ಯಾನ್ ಆಂಟಿ ಮಾರೆ ಆಂಟಿ ಪೋಪೆ ಈ ಬುಡ್ಲೆ ನನ್ನ ಗಲಾಟೆ ಮನ್ ತೋರಿಸಿ ಗೊತ್ತಲ್ಲ ಎಂಚಿನ ಯಾನು ಉಳ್ಳದ ಮಾಮೂಲ್ಲದ ಎಂಡ ಬಂಡ ಯಾನ ಸಮಾಧಾನ ಅನ್ಕೋ ಬರ್ತದೆ ಅವ ಒಂಜಿ ವೈಬ್ರೇಷನ್ ಮಾರೆ ಜಲಜ ಹಿಂಜ ಈ ವಾರ ಗಲಾಟೆನೇ ಆತಿಜ ಹೌದಾನೆ ನಿಕಲು ಕಂಡ ನೋಡಿದ್ದು ಗಲಾಟೆ ಅಂಪೇರೆ ನಿಕಲು ಹಿಂಗೆ ಕೊಂಚ ಬರ್ರ ಪೂಜಾಡಿಗೆ ಓ ಮತ್ತೆ ಪಲ್ಲೆವಾ ಇತ್ತೆ ಐದು ಓತೇನಾ ಮಾಮು ಎಂಗಿರಡು ಪಂಡ್ರೆ ಉಂಡಿ ಜನ್ಮ ನೀರು ಮಾಮು ದೇ ಓಯ್ ಬಾಯಲ್ ನನ್ನ ಚಾಡಿ ಬಂದದ್ದು ಹೊರತು ನನ್ನ ಮೊಕ್ಕದ ಒಂಜಿ ಎಪಿಸೋಡ್ ಮುಗಿಂಡು ಮೊಕ್ಕೊಂಜಿ ಎಪಿಸೋಡ್ ಸೇಕರೆ ಎಂಚಿನ ಮಾರೆ ಒಂದೇ ಸಮಯ ಮಾರೆ ಅಂದು ಮಾರೆ ದುಂಬುಡ್ದು ಒಂಚೂರು ಬಲ್ತಾಯನ ಅಂದದ ವಿಷಯದ ಗೊತ್ತುಂಡ ಮುಂದೆ ಬೊಡಿದಿ ಎಪ್ಪದಾರು ಅಲ್ಲಿಗೆ ಬಾಯಿ ಬರ್ಪುಜಿ ಕೆಬಿಲಕ್ಕೆ ಅನುಜಿ ಅವು ಬಾಯಿ ಬರ್ಪುಜಿ ಕೆಬಿಲ ಗಂಟೆ ನಿಕ್ ಬಂತೋಲ್ಲ ಅಣ್ಣ ನನ್ನಿತ್ತ ನನ್ನ ಈಗ ವಿಷಯದ ಬಡ ಬ್ಯಾಂಗ್ಳೂರ್ ಬಿದ್ದಾಡ್ಡಿ ಟೆಸ್ಟ್ ಮಲ್ಪೆರೆ ಬಂಜಿನಾಲ್ ಪಂಜಿನಾಲ್ಕು ಪೆದ್ದಿಯರು ಆಡಿ ಬೆದ್ರೆ ಟೆಸ್ಟ್ ಮಲ್ಪೆರೆ ಟ್ರೈನ್ಡ್ ಪೋಯರ ಬಿದ್ದಾಡ್ನಿ ಏನು ಐಡೆಂಟಿ ಕಾರ್ಡ್ ಇಲ್ಲ ಬಾಕಿ ಪೆದ್ದಿಯರು ಐಡೆಂಟಿ ಕಾರ್ಡ್ ಬೋಡ ಬೆದ್ದೆರತ್ತು ಟ್ರೈನ್ಡ್ ಪೋಯರ ಬೋಡತ್ತ ಟ್ರೈನ್ ಬೋಡ ಬೋಡಿಯಾ ನಿನ್ನೊಂಜಿ ನನ್ನ ಅರ್ಧೋಡು ಜಪ್ಪಾಣ ನನ್ನ ಪಟ್ಟೆಡಿ ಏತು ನಡಪ್ಪ ಅಂಚತ್ಯ ಟ್ರೈನ್ದ ರೈಲ್ವೆ ಸ್ಟೇಷನ್ದ ಕೈತಲಂಜಿ ಇಲ್ಲ ಏನೇಟು ನಂಗೆ ಉಪಕಾರ ಮತ್ತೆ ಅವು ಹೆಂಗೆ ಬಂಗಾತೀನಿ ಒಂಜಿ ದಿನ ಬಾಕ್ಲು ಮಾಡ್ತಿದ್ದ 5 ನಿಮಿಷ ಉಪ್ಪಡು ರಪ್ಪ ಇಲ್ಲ ಬೋದು ಇತ್ತ ಬರ್ಪೆ ಐಡೆಂಟಿ ಕಾರ್ಡ್ ಬತ್ತ ಬರ್ಪೆ ಹೇಗ್ಲಿ ಇತ್ತ ಮೂಲ 5 ನಿಮಿಷ ಏರ ಹಾಲು ಮೂಲು ಪಡು ಏನು 5 ನಿಮಿಷ ಬರ್ಪೆ ಅಲ್ಲಿ ತುಂಬು ಹತ್ಯ ಹೆಚ್ಚ ಜರ್ನಿ ಮಲ್ಪರೆ ಬಲ್ಲಿ ಬಂತೀರಿ ಡಾಕ್ಟರ್ ಬಂಜಿನಲ್ಲತ್ತ ಮತ್ತೆ ಜರ್ನಿ ಮಲ್ಪರ್ ಬಲ್ಲಿಂದ ನನಗೆ ದಾಯ್ ಬೆಂಗಳೂರು ದಾಯ್ ಹೋಗ್ನು ಇದಾದ ಟ್ರೈನ್ ಬೋಲ್ ಇತ್ತ ಬರ್ಪೆ ಇತ್ತ 5 ನಿಮಿಷ ಮತ್ತೆ 5 ನಿಮಿಷ ದಾ ಅಲ್ಲಿ ಬಾಯ್ದಲ್ಲ ಬರ್ಪುಜಿ ದಾಲ ಪಾತ್ರೆ ಉಂತೋನು ಅಲ್ಲ 5 ನಿಮಿಷ ಬರ್ಪೆ ಬೈ ಬೈ ಅತ್ತ ಅಣ್ಣಲ್ಲದೆ ಬಚ್ಚ ಅತ್ತ ಮೂಲು ಉಂತು ಯಂ ಪೋದು ರಪ್ಪ ಬರ್ಪೆ ಐಡೆಂಟಿ ಕಾರ್ಡ್ ಬತ್ತ ಬರ್ಪೆ ರಿಕ್ಷಾ ಇಡ್ಬೋದು ಉಂಟು ಅದೇ ರಾಜ ಏ ಅಂದೆ ಚಾಂಪಿಯನ್ ಕೂಡ ಒಂದು ಸಮಸ್ಯೆ ಹೋಯ್ತು ಬಾಡಿ ನಾನು ಸಾವು ಹೌದಾ ಇದು ಬೇರೆ ಹೌದಾ ಎಂಚಿನ ಗೊತ್ತಣ್ಣ ಎನ್ನ ಬಡಿ ಬಾಯಿಲ್ಲ ಅರ್ಪಿಸಿ ಕೇಬಿಲಿ മോനെ അമ്മയിട്ടുണ്ട മോനെ തൂത്ത് പാത്തിരുന്ന റഡ് പുട്ടിയല്ല പെരിയന
ಆ ಎಂಚಿನ ಸಂಶಯದ ಫೋನಾಗ ಮೋನೆ ಎಲ್ಲ ಕೊಡುತ್ತೀನಿ ಮತ್ತೆ ಉಂಡು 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 ಅವೇ ಕಡಿತೀನಿ ಅನ್ಕೊಂಡೆ ನಾನು ಹೌದು ದಾದ ಗೊತ್ತ ಎನ್ನ ಪುಟ್ಟಿ ಎನ್ನ ಪುಟ್ಟಿ ಉಳ್ಳ ಇತ್ತೆ ಕೆಬಿಗೇನು ಜೊತೆ ಎನ್ನ ಪುಟೇದಿ ದಯ ಜೋರು ದಯ ಮೆಲ್ಲದೆ ಅಟ್ಲೊಂಜೆತ್ತ ಎನ್ನ ಬುಡೇದಿ ಸಂಶಯದ ಹೋಲ್ಸೇಲ್ ಡೀಲರ್ ಅಲ್ಲ ಸಂಶಯ ನಿಪ್ಪುನ ಪೂರ ಆಳ್ನೆ ಅಂತ ಗೋಣಿಡೆ ಜಿಂಜಾದನೆ ಅಂಚ ಈ ಎನ್ನ ಬುಡೇದಿ ಈ ಎನ್ನ ಬುಡೇದಿ ಬನ್ನಗ ಫ್ರೆಂಡ್ನ ಬುಡೇದಿ ಇಂದು ಪನ್ನೋಡು ಈ ಎನ್ನ ಬುಡೇದಿ ಈ ಎನ್ನ ಬುಡೇದಿ ಬನ್ನಗ ಅದೇ ಅದೇ दादा वेत केंट मारे ಈ ಏನನ್ನು ಮಾದಿ ನಮ್ಮ ಬಲಿಪುಗ ಅವತ್ತು ಅಂಚಲ ಆಪುಡು ನನ್ನ ಫ್ರೆಂಡ್ ನಮ್ಮಡಿದಿ ಬಂಜಿ ನಲ್ಬೇತೆ ಸರಿ ಅಪ್ಪಜಿ ಅಪ್ಪಚ್ಚಿ ಈ ಅವ ಎಕ್ಕಡ್ದಾನೆ ಆಪುಂಡು ಎನ್ನ ಬುಡೇದಿ ಬಣ್ಣಗ ಈ ಪನ್ನೋಡು ಬಣ್ಣಗ ಈ ಪನ್ನೋಡು ಬಿಡಲಿ ಪನ್ನೋಡು ಅವಳ ತಪ್ಪಾಪುಂಡ ಬಾಯಿ ಬರೋ ಎಂಚು ಅರ್ಥ ಬಂತು ಮಾರ್ರೆ ರಾಜಿ ನಿಖಿಲ ಬಾಯಿ ಬರ್ಬಿಜ ಬರ್ಬುಂಡು ದಾನಿ ಬರದೆ ಏರುಂದು ಸತ್ಯವಲ್ಲ ಏರುಂದು ಹೆಂಗಿತ್ತ ಗೊತ್ತಾವಡು ಏರು ಮೋಳು ಏರು ಅಯ್ಯಯ್ಯೋ ಯಾನ್ ಇಚ್ಚದ ಪುಣಗೆ ಏರು ಎಲ್ಲ ತಗೊತ್ತದ ಮೂಲ ಮಾತಾಡದೆ ಅಯ್ಯೋ ಯಾನ್ ಅದೆನ್ನ ಮರೆದೆ ಅವ ಅವತ್ತೆ ದಾದ ಗೊತ್ತನ ಅವ ಎಂತ ಇದು ಅವ ಎಂತ ಗೊತ್ತನ ನಮಗೆ ಏನ ಅಯ್ಯೋ ಹೆಂಗ್ ರಡ್ಡು ಸೈಡ್ ಲಾಬಿಡು ಮತ್ತೆ ಯಾನ್ ಏರಡ ಪಡು ಮರೆದೆ ಹೌದೊಂದರಜ್ಜಿ ಅವು ಏಪಲ್ಲ ಉಂಡ ತುದು ಚಾಲು ಏರಲ್ಲ ಅವು ಎನ್ನ ಫ್ರೆಂಡ್ನ ಬುಡಿದಿ ಫ್ರೆಂಡ್ನ ಬುಡಿದಿ ಫ್ರೆಂಡ್ನ ಬುಡದಿಲ್ಲ ಕೆಬಿಗೇನೆಂದ್ರೆ ಅರ್ಥಾಬುಜಿ ಕೆಬಿಗೇನಿಲ್ಲ ಅರ್ಥಾಬುಜಿ ಒಂಜಿ ನಾಚಿಕೆ ಮಾನ ಮರ್ಯಾದಾಲೆ ಫ್ರೆಂಡ್ನ ಬುಡ ಕೇರೋ ಎಂಕಿ ಫ್ರೆಂಡ್ ಫೋನ್ ಅನ್ಪ್ಲೆ ಫ್ರೆಂಡ್ ಫೋನ್ ಅನ್ಪ್ಲೆ ಎಂಕಿ ಗೊತ್ತಾವ ಫ್ರೆಂಡ್ ನಂಬರ್ ಇಜ್ಜಿಯಾ ಸುಮಾರು ಸಮಯ ಫ್ರೆಂಡ್ನ ಬುಡದಿ ಅದು ಫ್ರೆಂಡ್ನ ನಂಬರ್ ಇಜ್ಜಿ ಲಕ್ಕ ಯಾನ ಏರ್ನಿಕೇನ ಯಾನಲ್ದಕೇನ ಆಮಗೇನರೆ ಮಾಲೆ ಕೆಬಿಲಗೇನಂಜಿ ಬಾಯಿಲಾರಬುಜಿ ಓಡಿಗೇನು ಡೀಟೇಲ್ ಮಾತ ಗೊತ್ತುಂಡದ ಇತ್ತು ಗೊತ್ತೇನಿ ಮರ್ಯಾದೆ ಲಕ್ಕ ಹೇಳ್ತು ದದೆ ಓ ದಗನೆ ಏರ್ದೆ ಈ ಏರ್ನೆ ಗಿತ್ತ ಪಣಡು ಎನ್ನ ಕಂಡನಿ ಯಾನ ಕಡೆ ಬಣ್ಣ ದಾದವಡು ಅರೆ ಮದುವೆ ತರ ಕೂಡ ಬಾಲಲಾತ್ರ ಟೆಸ್ಟಿಗೆ ಬೆಂಗಳೂರುಗಳೇ ತೊಂಬಾರ ಟೆಸ್ಟ್ ಮಲ್ಪಾರ ಬೆಂಗಳೂರುಗಳೇ ತೊಂಬಾರ ಏನೇನು ಲೇಡಿಗೋ ಸಣ್ಣ ಟೆಸ್ಟ್ ಅನ್ಬೋದು ಅಲ್ಲಿ ಬೆಂಗಳೂರು ಟೆಸ್ಟ್ ಮಾಡ್ಬರ್ಲ ತೊಂಬಾರ ಅಯ್ಯಯ್ಯೋ ಎಂಚಿನ ಮನೆಗೆ ಏರೇರು ಮಲ್ತಿನ ಹೆಂಗ ಕರ್ಮ ನಾಡೆಲ್ಲ ತೊಂಬಾರ ಅಯ್ಯಯ್ಯೋ ಎನ್ನ ಜೀವನ ಬೋಟಪ್ಪ ಮಾಮಲ್ಲಪ್ಪ ಮಾಮಲೇ ಅವಂತನ ಶುಕ್ರವಾರ ದರ್ಶನವಲ್ಲಿ ಅವಂತನ ಅತ್ತ ಹೆಚ್ಚಿನ ನಿಖಿಲ್ನ ನಿಖಿಲ್ ಕಲೆಕ್ಟ್ ಮುಗಿರಚ್ಚ ಮಾರ ನಿಖಿಲ್ನ ಯಾರಂಜಿ ಪೀರ ಒಂಜಿ ಮೀದು ಪುರ ಬೇಕಾದ ಪೀರ ಮದ್ದೆ ಪೀರ ನಿಖಿಲ ಪೀರ ಒಂಜಿ ಕೈತ ಇಲ್ಲದ ಬಾರಿ ಬೆಲ್ಲ ಮಂಡಚ ಬೇಲ ಅಂತ ನಿಖಿಲ ಇಂಚಿನ ಅವಸಂಜಿನ ನಮ್ಮ ಮೋಸ ಪೋಯ ಬಾಬು ಮೋಸ ಆರ್ಲಂಕ್ ಮೋಸ ಮಾಡ್ತಾರ ಬಾಬು ದಾದ ಮೋಸ ಹೇಳ್ತೀನಿ ಇಂಜಿನ ಮೋಸ ಹೇಳ್ತಾನೆ ತೂಲೆ ಬಾಬುಲು ಇಂಜಿನ ಏರೋ ಒಂಜಿ ಪೊಣ್ಣನ ಮದುವೆ ಅದು ಬರ್ತದೆ ಸತ್ಯ ಬನೋಲಿ ಉಂಡಲ್ಲಿ
ಆಲ್ರೆಡಿ ನೀನು ಅತ್ತೆ ಏರಿಂದ ಏರಿದ್ದು ನೋಡಿ ఒక్కడ ఎల్ల ఏరిలో పాతెర్రాలి ఒక కై బాస అనబడావు ఏత్ పాతెర్రాల ఆతే అదనే ಕೆಬಿಲಗೆ ಏನು ಬಾಯಿಲಾರ ಆಪ ಅದ ಬಾಯರ್ ಬಜಾತದ ಈ ನಿನ್ನ ಮಾಮು ಏತ್ ಬಾಯಿ ಬರಂದ ಕಳ್ಳ ಪಾತಿರದೆ ಕೇಳಿ ಮಾಮ ದಾಯ್ ಬೊಬ್ಬೆ ಹೊಟ್ಟೆ ಅರ್ಥ ನಿತ್ತು తాతకి మామ ವಿಷಯಾತಿ ಗೊತ್ತಾಣ ಗೊತ್ತಾಣ ಮಲ್ಲ ಮುಸುಂಡು ಹಾಕುಲೆ ಬಲ್ಲೆ ಇತ್ತಬಲ್ಲಿ ಕೇನು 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 ಒಕ್ಕಡೆ ಸಂಶಯ ಮಲ್ಪಲ್ಲ ಸಂಶಯ తాతకి మామ ಸೇದಾದಂತ ಬಂಡ ಬಿ ನಿನ್ನ ಮದಿಮ್ಯಾತ್ನೆ ದುಂಬ್ಯಾಲೆನ ಮದ್ಮ್ಯಾತೆಗೆ ಇಲ್ಲಿ ರಾತ್ರಿ 12 ಗಂಟೆಗೆ ರೈಲ್ಡ್ ಫೈರೆಗೆ ನರಮನಿ ಮಾರೆ ಸಾವು ಮಾರಲಕ ಒಂದು ಬಂದ ಎಣ್ಣೆ ಅಲ್ಪ ಎಣ್ಣೆ ಎದುರಲ್ಲ వచ్చి మామ ಹಾಕೊಚ್ಚಿ ಹಾಕೊಚ್ಚಿ ಈ ಪನ್ನಿಡುಂತ ಯಾನೊಂಜಿ ನಿರ್ಧಾರಗೂ ಕೂಡ ನಿರ್ಧಾರ ಮತ್ತೆ ಪಣ ಇನಿ ಇನಿ ಎನ್ನ ನಿರ್ಧಾರ ಪನ್ಬೇಕೇಳಿ ಏನು ಈ ಮುಸುಂಟುರ್ದು ಪೊರ್ಲುದ ಇಡೀ ಲೋಕನಾಡ್ದಾಂಡಲಾವು ಎಡ್ಡೆ ಬುದ್ಧಿವಂತಿಗೆದ ಪೊರ್ಲುದ ಜ್ಞಾನನ ಕುಡಂಜಿ ಮದ್ಮೇದಿ ಇಲ್ಲಗ ಬತ್ತಿಜಿ ಎನ್ನ ಬುದ ರಾಜೀವಿ ಎತ್ತು ಅಂಚ ಬತ್ತಿಜಿಂದಾಂಡ ಏನನು ಇಂಚಲಿಪ್ಲಿ ಇಂಚ ಲೆತ್ತರ ಮತ್ತೆ ಈ ಹಾ ಈ ಪಣ್ಣೆ ಹಾ ಪಣ್ಣೆ ಗೊತ್ತಾಡ ಆಯೋ ಮಂತು ಬಡಿ ನೀನು ನಿಕ್ಕೊಂಡು ಆತಿಜಿ ಎನ್ನ ಉಂಟು ನಲ್ಲ ಹಾ ಥ್ಯಾಂಕ್ಸ್ ಸರ್ ಪುಣ್ಯಾತ್ಮೆ ಪೂರ ಆಯ್ ಒಕ್ಕವತ್ತಿ ಮಸ್ತ್ ಥ್ಯಾಂಕ್ಸ್ ದಲ ಉಪದ ಜೊತೆ ಓ ದಾಲಜ್ಜ ರಮ ದಾಲಜ್ಜಿ ಥ್ಯಾಂಕ್ಸ್ ನಿನ್ನ ಕೈಡ್ದು ಏತ್ತಾಪುನ ಆತ್ತು ಓಕೆ ಥ್ಯಾಂಕ್ಸ್ ಬರ್ಬಾ ನನ್ನ ಬಿಡಿದ್ರಿ ಇಲ್ಲಿ ಬ್ಯಾಂಗ್ಳೂರ್ ಬಿದ್ದಾಡ್ರಿ ಟೆಸ್ಟ್ಗೆ ಬೈ ಬೈ ರಾಜಿ ಆ ರಾಜಿ ಓ ಅವು ನನ್ನ ಫ್ರೆಂಡಿನ ಬೊಡೆದಿ ಕಲ್ವಾ ಪಟ್ಟಾಬ್ಜ ಫ್ರೆಂಡ್ ಗೊತ್ತಿತ್ತು ಫ್ರೆಂಡ್ ಬಡಿದಿ ನೀನು ಪಟ್ಟಾಬ್ಜ ನೀನು ಎನ್ನ ಬಿಡದಿ ಎನ್ನ ಬಿಡದಿ ಫ್ರೆಂಡ್ ಬಡಿದಿ ಮಕ್ಕಳ ಎನ್ನ ಬಿಡದಿ ಫ್ರೆಂಡ್ ಬಡಿದಿ ಮದುವೆ ಆತು ಅಲ್ಲಿ ಬಂಜಿನಲ್ಲ ಅಂಚ ಆಯನೊಟ್ಟಿಗೆ ಒಂದು ಕಡಪುಟ್ಟು 4 ದಿನ ಸುತ್ತೊಂದು ಬರಡು ಫ್ರೆಂಡನ ಬಡಿದಿ ಅದೊಂಜಿ ಅವಿ ನನ್ನ ಆಪರೇಷನ್ ಆಪುನ వచ్చి ನನ್ನ ನಾರ್ಮಲ್ ಡೆಲಿವರಿ ಆವಡನ್ನು ಒಂಚೂರು ವಾಕಿಂಗ್ ಬರಬೋ ಆವಡನ್ನು ಹೆಂಗ್ ಗೊತ್ತುಂಡು ಅವಿ ಇನ್ನ ಫ್ರೆಂಡಿನ ಬುಡಿದಿ ಅತ್ಯ ಎನ್ನ ಬಿಡೇದಿ ಮಕ್ಕಳ ಕಡಪುಟ್ಟು ಅತ್ತೆ ಯಾನಿರೇನು ತಪ್ಪೇನ್ಯೆ ಆಲ್ ಬಂಜಿನಾಲೆ ಬಕ್ಕಡಿ ಇಜ್ಜಿ ಅವಿ ಗವೈತೆ ಬಂಜಿನಾಲ ಅದೇ ಟೆನ್ಷನ್ ಒಂದು ನನ್ನ ಏತು ಈರೊರ ಗೊತ್ತ ಮನಿ ಬಂದ ಕುಲ್ಲಿ ಹೆಂಗ್ ಗೊತ್ತಾಂಡು ಅವಿ ಇನ್ನ ಫ್ರೆಂಡಿನ ಬುಡಿದಿನ ಎನ್ನ ಬಿಡೇದಿ ಅತ್ತು ಅವಿ ಇನ್ನ ಫ್ರೆಂಡಿನ ಬುಡಿದಿ ಇನ್ನ ಫ್ರೆಂಡಿನ ಬುಡಿದಿ ಹಂಗ ಮುಖ ಯಾನಿ ಕಾಡಿ ಹಿಡಿದು ಬೊಕ್ಕ ಕುದ್ರೆ ಯಾನಿ ನಡ ಎಂದಿನ ಬನ್ನಿ ಅವು ಮಾಮಗಾಕನು ಬರ ಇಜ್ಜಿ ಮಾಮಗಾಕ್ರಿ ಅದೋ ಮೇಸ್ತ್ರಿನ ಆಹಾ ಕಾಂಟ್ರಾಕ್ಟರ್ ಕಾಮಿಡಿ ತುಳು ಭಾಷೆ ಸಂಸ್ಕೃತಿಯ ಸೊಗಸು ಕರಾವಳಿಯ ಸೊಗಡನ್ನು ನಮ್ಮ ಟಿವಿಯಲ್ಲಿ ನೋಡುವ ಅವಕಾಶ. ಕರಾವಳಿಗರ ಮನಗೆದ್ದ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ಜಿಯೋ ಟಿವಿಯಲ್ಲೂ ಇದೀಗ ಲಭ್ಯ. ಜಿಯೋ ಸಿಮ್ ಇರುವ ಮೊಬೈಲ್ನಲ್ಲಿ ಜಿಯೋ ಟಿವಿ ಆಪ್ ಇನ್ಸ್ಟಾಲ್ ಮಾಡಿ ನಮ್ಮ ಟಿವಿ ಎಂದು ಸರ್ಚ್ ಮಾಡಿ. ನಮ್ಮ ಟಿವಿಯ ಎಲ್ಲಾ ಕಾರ್ಯಕ್ರಮಗಳನ್ನು ದಿನದ 24 ಗಂಟೆಯೂ ನೇರ ಪ್ರಸಾರದಲ್ಲಿ ನಿಮ್ಮ ಮೊಬೈಲ್ನಲ್ಲೇ ನೋಡಿ ಆನಂದಿಸಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮನೆ
ವಾಟ್ ಕಾಮಿಡಿ. ಮಸ್ಕ್ರಿ ಕುಡ್ಲ ತೀರ್ಪು ಗೆನ್ನರ್ದು ಒಂಜಿ ಸಂಗತಿ ಬೋಶ ಪನ್ನಡ ಆಪುಂಡು ಬಲೆ ತೇಲಿ ಪಲೆರ್ದು ಈ ಕಲರ್ದು ಸುಮಾರು ಜನ ಬಾರಿ ಎತ್ತರಗೂ ಬೋತಾರೆ ಬೆತೆ ಬೆತೆ ದೇಶ ಹೊಡ್ಬೋದು ಕುಸಲ್ದ ಚಾತುರ್ ಮೆರೆಪಾದರೆ ಇಟ್ಟು ಒಂಜಿ ಕೂಟ ಮಕ್ಕಲ್ಲ ಮಸ್ಕ್ರಿ ಕುಡ್ಲ ಅಂಡ್ ಇನ್ನಿ ದಾದಾತನ ಮಂಡೆ ಕೆಲವು ಕಲಾವಿದರು ನಮ್ಮ ಪಂತೋಗೆ ಬರ್ರೆ ಪಿರನ್ನರ್ಗೂ ಇರು ಬೆತೆ ಬೆತೆ ನೆವನಲ್ಲೆನು ಕೊರ್ಪೇರು ಕಾರಣಲ್ಲೆನು ಕೊರ್ಪೇರು ಅಣ್ಣ ದೀಪಕ್ ರೈನ ಕೂಟ ಬಹುಶಃ ಹೂವೇ ಕಾರಣ ಇತ್ತಿನಿಂದ ನಾನು ಪೂರ ಬರಿಕದಿದ್ದು ಬರೊಂದುಲ್ಲೇರು ಇತ್ತೆ ಬತ್ತಿಲ್ಲ ಒಂಜಿ ಚಿತ್ರೀಕರಣ ಮುಗಿತದೆ ನನ್ನ ಇತ್ತೆ ಕೆಲವೇ ನಿಮಿಷಡು ಕೊಡಬಹುದು ಚಿತ್ರೀಕರಣಗೂ ಫೋರಣ್ಣ ಐತೆ ನಡುಟ್ಲ ಬೈದರೆ ಕೊಂಚ ಮಲ್ಲ ತಾಟಿ ಕೊರ್ಕ ಬಂದು ಬನೊಂದು ಸುರು ಕೊಂಚ ಪುದರ್ ಬನಲ್ಲೇ 2 ಜನ ಹೊಸ ಪುದರ್ ಉಂಡೈಕತ್ರ ನಾಗಾರ್ಜುನ ಮಂಗಲ್. ಜೆಬಿ ತುಮಿನಾಡು ನಮಿತಾ ರಾಜೇಶ್, ಪ್ರಕಾಶ್ ತುಮಿನಾಡ್, ದೀಪಕ್ ರೈ ಬನಂಜ್, ರಾಜೇಶ್ ಮಗುಳಿ, ಚಿದಾನಂದ. ಅಂಚನೆ ಕೊಡಂಜಿ ಸಂಗತಿ ಪ್ರತಿಷ್ಠಿತ ಒಂಜಿ ಮಾನದಿಗೆ ಸೈಮಾ ಫಿಲ್ಮ್ ಅವಾರ್ಡ್ ಅವೇನು ಗೆಂದಿದ್ದೀನಾರೆ ಒಂದೇ ವೇದಿಕೆಡೊಲ್ಲೇರು ಪ್ರಕಾಶ್ ತುಮಿನಾಡ್ ಪ್ರಕಾಶ್ ರೈ ಗೆಂದಿದ್ದೇರು ತುಳುತ್ತ ಕುಡರಿ ಕಲಾವಿದೆ ಮೇರು ಬಹುಶಃ ನಮ್ಮ ಶ್ವೇತಾ ಕಾಮತ್ ಇತ್ತೆ ಆರ್ಲ ತಮಿಳ್ ಸಿನಿಮಾಗಾತ್ರ ಆ ಒಂಜಿ ಪ್ರಶಸ್ತಿನ ಗೆದ್ದಿದ್ದಾರೆ ಅವು ಬಿಟ್ಟು ನಮ್ಮ ಮೂಜಿನೇ ತುಳುವ ಕಲಾವಿದೆ ನಮ್ಮ ಪ್ರಕಾಶ್ ತುಮಿನಾಡ್ ಬಂದರೆ ಭಾರಿ ಖುಷಿ ಆಗ್ಬಿಡು ತೀರ್ಪು ಕೆನವೆ ವಿಜಯಣ್ಣರದು ഇന്ന് വിശ്വനാഥ് ദേവൻ പറഞ്ഞു ഞാൻ നമ്മളെ ഫാൻ ಮೋಕೆಡ್ ಫ್ಯಾನ್ ನಿಕ್ಲು ಪೂರ ಈತ ಮಲ್ಲ ಆತಾರೆ ಬಲೆ ತಿಳ್ಪೆಡ್ದು ಬೊಕ್ಕಲ್ಲ ನಿಕ್ಕಲ್ಲ ಕಾರ್ ಗ್ರೌಂಡ್ ಉಂಡು ಹೆಂಗೆ ಕೊಂಚ ಪಂಡ್ರೆ ಅವು ತನ್ನಗ ಹೆಂಗೆ ತಪ್ಪಂದು ಮನೆ ಯುವರ್ ಲೆಗ್ಸ್ ಆರ್ ಸ್ಟಿಲ್ ಇನ್ ದ ಗ್ರೌಂಡ್ ಈಸ್ ಇನ್ ಸ್ಪೈಟ್ ಆಫ್ ಬಿಂಗ್ ಸೋ ಬಿಗ್ ಅಂತ ಪರವಾಗಿ ದೀಪಕ್ ರಾಯ್ ಆ್ಯಂಡ್ ಟೀಮ್ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಇನ್ನು ಪೂರ and I wish and Hindi didn't English पढ़ रहे मतलब शब्द बिदार पूछिए मात्र तुम्हारा अदाय तुम्हारे सब कुछ माइंड ब्लोइंग है मनोली एंड परफॉर्मेंस एवरीथिंग इज माइंड ब्लोइंग योर एटीट्यूड और मेहनत तुम्हारा सब कुछ हिंदी पढ़ने माइंड ब्लोइंग इंಥ ಪರ್ಫಾರ್ಮೆನ್ಸ್ ಭಾರಿ ಎದ್ದೆತ್ತದು ಪೂರ ಜನ ಟೀಮ್ ಅದಕ್ಕೆಲ್ಲ ನಮಿತ ಎಲ್ಲರ ಇನ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕಿತ್ತಂದು ಇನ್ ಸ್ಪೈಟ್ ಆಫ್ ಇದೆಲ್ಲ ಡೈಲಾಗ್ಗಳು ಇತ್ತಿಜಿ ಬೊಕ್ಕಲ್ಲ your expectations was very good, the music was very good, and Rajesh onje thora tarandu itna correct ponje lago chodori alla very good sir. Prakash in acting eng mast ಖುಷಿ ಆಪಂಡು ಬೊಕ್ಕ ಈ ನಿಗ್ಲ ಗುಡಂಜಿ ದೀಪಕ್ ರೈ ಎಂಗಂಜಿ ಖುಷಿ ಆಪಂಡು ಬನ್ನ ಗಿನ್ನ ಟೀಮ್ ಏಪಲ್ಲ ಒಟ್ಟಿಗೆ ಏಪಲ್ಲ ಮಸ್ತ್ ಚೇಂಜ್ ಆಪುಜಿ ಅವು that shows leadership qualities also ಬನ್ನ ಟೀಮದ ಒಟ್ಟಿಗೆ ರುಪ್ಪರನ್ನೆಲ್ಲ ತೋಜುದು. ಸೊ ಇದನ್ನು ಏಪಲ್ಲ ಸುಮಾರು ಜನ ಟೀಮ್ ಪ್ರತಿ ಸೀಸನ್ಗೆ ಬೇತಾರೆ ಪ್ರತಿ ಆ್ಯಕ್ಟಿಗೆ ಬೇತ ಹೋಗ್ತಾರೆ ಅಂಚದು. ಸೊ ದ್ಯಾಟ್ ಆಲ್ಸೋ ಹ್ಯಾಟ್ಸ್ ಆಫ್ ಟು ಯು. ಇದು ನನ್ನ ಇದಕ್ಕೆ ಏತ್ ಪಿಕ್ಚರ್ ಬಂತಾರೆ ಸರ್? 35 ಒಬ್ಬ ಥ್ಯಾಂಕ್ ಬಲೆ ದಿಲ್ಪೆಟ್ಟು ತುಂಬಿ ಏತ್ ಪಿಕ್ಚರ್ ಬಂದಾರ ಸರ್? ಬಲೆ ದಿಲ್ಪೆಟ್ಟು ತುಂಬು ತುಂಬಿ ಏತ್ ಮಾಡ್ತಾರೆ ಓಕೆ ವೆರಿ ಗುಡ್ ಐ ಆಮ್ ವೆರಿ ಪ್ರೌಡ್. ಶಿವನಂಗ್ಲ ಪ್ರೌಡು ಖಂಡಿತ ನಮ್ಮ ಟಿವಿಗೆ ಪ್ರೌಡ್ ಆಪನ್ ಬಿಕಾಸ್ ಇದು ಮಾಡ್ತಾರೆ ನವೀನಂದಂಗ್ಲೇ ಪ್ರೌಡ್. ಸೊ ವೆರಿ ಗುಡ್. ಕೀಪ್ ಅಪ್ ದಿ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಕಡೆನ ಸೈಮ ಪ್ರಶಸ್ತಿಗೆ ನನ್ನ ಶ್ವೇತಾ ಕಾಮತ್ ಎಂದು ಪುದರ್ ಬಂಡೆ ಅವು ಬಹುಶಃ ಕೆಲವರಿಗೆ ಗೊತ್ತು ಪಂದು ದುಂಬಾರ್ನ ಪುದರ್ ಶ್ವೇತಾ ಕಾಮತ್ ಇತ್ತೆ ಟಗರು ಸಿನಿಮಾಡ ಅಭಿನಯ ಮಲ್ದಿನ ಮಾನ್ವಿತ ಹರೀಶಂದ ಆತನ ಆರ್ ನಮ್ಮ ಟಿವಿ ಇಡ್ಲ ನಿರೂಪಕಿ ಅದಲ ಕೆಲಸ ಮಲ್ದಿರ ಅವು ಕೊಡೊಂಜಿ ನಂಗೆ ಪೆರ್ಮದ ಸಂಗತಿ ಇತ್ತೆ ಸೂರಜ್ ಶೆಟ್ಟರಡೆಗೆ ಅನ್ನೋದು ಸೂಪರ್ ಕಾನ್ಸೆಪ್ಟ್ ಬುಕ್ ಹೆಂಗೆ ಪ್ರಕಾಶನ್ನ ಬಣ್ಣ ಏನು ಮನಸ್ಸು ಮಸ್ತ್ ಏನೊಂದು ಐತೆ ಬೇರೆ ಈತ ಮಲ್ಲ ಆರ್ಟಿಸ್ಟ್ ಕನ್ನಡ ಐತೆ ಬ್ಯುಸಿ ಆರ್ಟಿಸ್ಟ್ ಅಣ್ಣ ಬಲೆ ತಲೆ ಬಲೆಗೆ ಬರೋದಿಲ್ಲ ಬಂದ ಹಿಂಗೆ ಮಸ್ತ್ ಖುಷಿ ಅಂದಾಯಪ್ಪನ ಮುಲ್ಪರ್ದೆ ಬರ್ತದೆ ಇತ್ತು ಮಲ್ಲ ಒಂಜಿ ಆರ್ಟಿಸ್ಟ್ ಫಿರ್ ಈಡ ಬೈಜ ಬರ್ಪೂಜರಿ ಎಲ್ಲ ಬರ್ಯಾರ ಇಜ ಬಿಸಿ ಇಲ್ಲ ಬರ್ಚಿ ಹಿಂಗೆ ಪ್ರಾಕ್ಟೀಸ್ ಮಾಡ್ಬೋದು ಮಿಕ್ಕಲ್ ಅಣ್ಣಂದುವೇ ಟೀಮ್ ಇತ್ತು ವರ್ಷ ಪುರೆಲ್ಲ ಬರ್ತದೆ ಇನ್ನೊಂದು ನಾವು ಸೂಪರ್ ದೈವನ ಪೂರೆಲ್ಲ ಅಂಚೆ ಉಪ್ಪೇರ ಸಾಧ್ಯ ನಿಜ್ಜಿ ಇನ್ನು ಸೂಪರ್ ಎಡೆ ಮನಸ್ಸಂದು ಏನು ఒక టీమ్ నిఖిల టీమ్ వర్క్ చెప్పాలి సూపర్ ఇంక దాదాపు మన మస్తు ఖుషి ఉంది నిఖిల టీమ్ నిఖಿಲ ಬೇತೆ ಪುಣ್ಯಜರು ಎಂಕ್ಲೆಗೆ ನಂಜೆ ಆಗುನು ಇತ್ತು ಎನ್ನ ಪಿಕ್ಚರ್ ನಂಜರ ಟೀಮ್ ಬೇತೆ ಬೇತೆ ಆಗುಂದುಪ್ಪುಂಡು ಅಂದ್ರೆ ನಿಖಿಲ್ ಒಟ್ಟಿಗೆ ಉಪ್ಪಾರು ಪೂರೆಲ್ಲ ಒಂಜಾಲೆಗೆ ಉಪ್ಪಾರು ಪ್ರಕಾಶನೆಲ್ಲ ಎನ್ನ ಮೂವಿಡ್ ಮಂಚಿರು ಜೆಪಿಲ ಮಂಚಿರು ಅಂಡ ನಿಖಿಲ್ ಇತ್ತು ಓಲ್ ತಿಕ್ಕನೆಲ್ಲ ಬಂದು ಪಾತಿರಾರು ಇಡೀ ನಿಖಿಲ ಟೀಮ್ ನಿಂಗೆ ಮಸ್ತ್ ಒಂಜಿ ಖುಷಿ ಉಂಡು ಮಸ್ತ್ ಪನ್ನಾಗ ಬರಂದು ಉಪ್ಪಾರು ಪಾತಿರಂದು ಉಪ್ಪಾರು ನಿಖಿಲ ಟೀಮ್ ಇಂಚೆನೆ ಉಪ್ಪಾಡು ನಿಖಿಲ್ ದೇವರಲ್ಲಿ ಅಡ್ಡೆ ಮನ್ಪಾಡು ಬೊಕ ದೀಪಕನ ಆ್ಯಕ್ಟಿಂಗ್ ಪಂಡ್ರೇಜ್ ನಿಖಿಲ್ ಇಡೀ ರೋಷನ್ನೆ ಪ್ರಕಾಶನ್ನೆ ರೋಷನ್ ನಮಿತಕ್ಕ ಜೆ.ಪಿ ಏರ್ನ ಬಗ್ಗೆ ನಾಗಾರ್ಜುನ ಮ್ಯೂಸಿಕ್ ಸೂಪರ್ ಹಿಂಗೆ ಮಸ್ತ್ ಇಷ್ಟ ಏನ ಟೀಮ್ ಏನು ಬಲೆ ತಿಳಿ ಬಲೆಡ್ ಹಿಂಗೆ ನಿಖಿಲ ಪೂರೆಲ್ಲ ಒಂಜಿ ಮಸ್ತ್ ಇಷ್ಟ ಉಂಡು ಥ್ಯಾಂಕ್ ಯು ನಿಖಿಲ ದೇವರಡೆ ಅಂಪಡ್ ಹಿಂಚೆನೆ ಉಂಟು ಥ್ಯಾಂಕ್ ಯು ಸೊಲ್ಮರು ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್
ரெட் பார்த்துருந்துச்சு தீபக் அவட ஒரு லேடி டீம் அவடு ரெட் பார்த்துருந்துச்சு ಪರ್ಫಾರ್ಮೆನ್ಸ್ ವಾಸ್ ಮೈಂಡ್ ಬ್ಲೋಯಿಂಗ್ ಕಾನ್ಸೆಪ್ಟ್ ಲೆಡ್ ಎತ್ತನ್ನು ಈ ಸರ್ತಿ ಮತ್ತೆ ದೀಪಕ್ ರೈನ್ ಒಂಚೂರು ಚೇಂಜ್ ಉಂಟು ಕುಜಲ್ ಜಾಸ್ತಿ ಆತನ ಗಡ್ಡ ಜಾಸ್ತಿ ಆತನ ಈ ಸರ್ತಿ JP ಇತ್ತಿಜೇರು ವಂಡರ್ಫುಲ್ ನೆಗೆಟಿವ್ ಬರ್ಬಿರಾಂಡ ಒಂಜಿ ನಮ್ಮ ರೂಲ್ಸ್ ಒಂಜಿ ಎಲ್ಲಿಯ ಬ್ರೇಕ್ ಮಾಡ್ತಾರೆ 5 ಜನ ಹೊರಕ್ಕೆ ಸ್ಟೇಜಿಗೆ ಬರ್ತಾರೆ ಐಕ್ ಒಂಚೂರು ನೆಗೆಟಿವ್ ಪಾಯಿಂಟ್ಸ್ ಉಪ್ಪುಲೆ ಅವು ಬತ್ತು ಬುಡುಂಡ ಎವ್ರಿಥಿಂಗ್ ಎಲ್ಸ್ ಇಸ್ ಸೂಪರ್ ದೀಪಕ್ ಯಾನ ನಿಜ ಸೂರಜ್ ಪಂಪಿನಿ ತುಳು ಪಿಕ್ಚರ್ ದೀಪಕ್ಗೆ ಆಪಿನಂಚಿನ ಕರೆಕ್ಟ್ ರೋಲ್ ಈತ್ ಮುಟ್ಟ ಏರ್ಲ ಕೊಡ್ತಿದ್ದೇವೆ ಸೂರಜ್ಗೆ ನೆಕ್ಸ್ಟ್ ಆಡ್ಲ ಕೊರೋಡು JP JPನ ನೆಕ್ಸ್ಟ್ ಪಿಕ್ಚರ್ ಅಲ್ಲ ನೆಕ್ಸ್ಟ್ ಪಿಕ್ಚರ್ ಬಂದ್ಬಿಡೋಣ ದೀಪಕ್ಗೆ ಆ ಮುಕ್ಕಾಲು ದಕ್ಕನ ಸಾಯಿಲೆಂಡ್ ಮುಕ್ಕಾಲು ದಕ್ಕನ ರೋಲ್ ಉಂಟತಿ ಅವು ಕೊರೋಡಿ ದಿಕ್ಕರು ಆಲ್ ದಿ ಬೆಸ್ಟ್ ಬ್ಯೂಟಿಫುಲ್ ಮೈಂಡ್ ಬ್ಲೋಯಿಂಗ್ ಸೊಲ್ಮೇಲು ಮಾತೆರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇನ್ ಬನ್ನೊಂದು ಇನಿತ್ತೆ ಗೆಡ್ದಾಕಪ್ಪ ಮಾತೆರೆಗ್ಲ ದೇವರೆ ಡಾನ್ ಫಟ್ ಸೊಲ್ಮೇಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.